ಉಳ್ಳಾಲ ಹಳೇಕಲ ಮಸ್ಜಿದುಲ್ ಜಾಮಿಯಾ ಅಲ್ ಅಮೀನ್ ಮಸೀದಿ, ಹಳೇಕಾಳ ಮಸ್ಜಿದುಲ್ ಅಲ್ ಫುರ್ಖಾನ್ ಮಸೀದಿ ಬೊಕ ಮಾರ್ಗತಲೆ ಜುಮ್ಮಾ ಮಸೀದಿ ಇಂಚ ಮೂಜಿ ಮಸೀದಿದಕಲು ಒಟ್ಟು ಸೇರಂದು ತಂಕಲ್ನ ಪರಿಸರದ ಮಾತಾ ಜಾತಿ ಧರ್ಮದ ಬಂಧುಲೆಗ್ 1,000 ಕುಟುಂಬಕ್ಕೆ ತಲಾ 2,700 ರೂಪಾಯಿ ಮೌಲ್ಯದ ದಿನ ಬಳಕೆ ಸಾಮಗ್ರಿಗಳನ್ನು ಸೋಮವಾರ ಕಾಂಡೆ ಇಲ್ಲಡೆ ಪೋದು ವಿತರಣೆ ಮಾಡ್ತೇವೆ. ಉಸ್ತಾದರ್ನ ಪ್ರಾರ್ಥನೆಡು ದುವಾ ನಡಪಾದು ಕಿಟ್ ವಿತರಣೆ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಿಯರು. ಕೋವಿಡ್-19 ಕೊರೋನಾ ವೈರಸ್ನು ತಡೆಗಟ್ಟುನ ನಿಟ್ಟಿಡು ಕೇಂದ್ರ ರಾಜ್ಯ ಸರ್ಕಾರ ಕಟ್ಟುನಿಟ್ಟದ ಲಾಕ್ಡೌನ್ ಘೋಷಣೆ ಮಾಡ್ತದೆ. ಕೊರೋನಾನು ನಾಶ ಮನ್ಪೊಡಾಂಡ ಲಾಕ್ಡೌನ್ ಅನಿವಾರ್ಯ. ಸಾಮಾಜಿಕ ಅಂತರ, ಮಾಸ್ಕ್ ಧಾರಣದಂಚಿನ ಸುರಕ್ಷಿತದ ಕ್ರಮಕ್ಕುಲ್ಲ ಅನಿವಾರ್ಯ. ಅಂಡ ಇಂದೆರ್ದು ಕೆಲಸ ಇಜ್ಜಂದೆ ಬೇಲೆ ಬೇರ ಇಜ್ಜಂದೆ ಮಾತೆರೆಗಳ ತೊಂದರೆ ಆತನು. ರಾಜಕೀಯ ಪಕ್ಷದಕ್ಕಳು ಸಂಘಟನೆದಕ್ಕಳು ಕೆಲವು
ದಿಂಜ ಬಂಗಡುಪ್ಪುನ ಇಲ್ಲಿಗೆ ಮಾತ್ರ ಕಿಟ್ಟು ವಿತರಣೆ ಮಾಡ್ತದೇರು. ಆಂಡ ಬಂಗ ಮಾತೆರೆಗಳ ಒಂಜಿ ಮಾತೆರೆಗಳ ಉಂಡು ಬಡವೆರೆಗು ಮಧ್ಯಮ ವರ್ಗದಕ್ಲಿಗೆ ಶ್ರೀಮಂತರು ಮಾತೆರ್ಲ ಬಂಗೋಡೆ ಉಳ್ಳೇರು. ಅಂಚಾದು ಹಿಂದೂ ಮುಸ್ಲಿಂ ಕ್ರೈಸ್ತರಿಂದ ತೂವಂದೆ ಜಾತಿ ಮತ ಬಡವೆ ಶ್ರೀಮಂತೆ ಪಂಪಿನ ಒವ್ವೆ ಭೇದ ಇಜ್ಜಂದೆ ಮೂಜಿ ಮಸೀದಿದಕ್ಕಲು ಒಟ್ಟು ಸೇರೊಂದು ಒಟ್ಟು 27 ಲಕ್ಷ ರೂಪಾಯಿ ಮೌಲ್ಯದ ತಲಾ 2,700 ರೂಪಾಯಿದ ಕಿಟ್ಟಲೇನು ಪರಿಸರದ 1,000 ಕುಟುಂಬಗಳಿಗೆ ವಿತರಣೆ ಮಾಡ್ತದ. ಕಿಟ್ ವಿತರಣೆಗೆ ಹಳೇಕಳ ಮಸ್ಜಿದುಲ್ ಜಾಮಿಯಾ ಅಲ್ ಅಮೀನ್ ಮಸೀದಿ, ಹಳೇಕಳ ಮಸ್ಜಿದುಲ್ ಅಲ್ ಫುರ್ಖಾನ್ ಮಸೀದಿ ಬೊಕ ಮಾರ್ಗತಲೆ ಜುಮ್ಮಾ ಮಸೀದಿದ ಆಡಳಿತ ಮಂಡಳಿ ಸದಸ್ಯರು ದಾನಿಲು ಮಲ್ಲ ರೀತಿಯ ಸಹಕಾರ ಕೊಡ್ತೇವೆ. ಪರಿಸರದ ಸಂಘ ಸಂಸ್ಥೆಲದ ಸದಸ್ಯರು ಹಿಂದಕ್ಕೆ ಬೋಡಾದ ಮಲ್ಲ ಸೇವೆ ಸಂದಾದೇರು. ಮಕ್ಕಳಿಗೆ ಮಾತೆರೆಗಳ ಹಳೇಕಳ ಮಾರ್ಗತಲದ ಮೂಜಿ ಮಸೀದಿದ ಬೊಕ ಮಾತ ನಾಗರಿಕರಿಗೆ ಸೋಲ್ಮೇಲು ಅಂಚನೆ ಕೊರೋನಾ ವೈರಸ್ ಬೇಗಡೆ ನಮ್ಮ ದೇಶದ ಜಗತ್ತರದೇ ನಾಶ ಆವಾಡು ಮಾತೆರೆಗಳ ಸುಖ ಶಾಂತಿ ನೆಮ್ಮದಿ ಒದಗಡು ಪಡೆದು ಮೂಜಿ ಮಸೀದಿದ ಪ್ರಮುಖರೆಲ್ಲ ಪ್ರಾರ್ಥನೆ ಮಾಡ್ತಿದ್ದಾರೆ.